ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿತುಲು ಟಾಕ್ಸ್ಗೆ ಮಾತ್ರೆಗಳ ಸ್ವಾಗತ. ಇನ್ನು ನಾನು ಕಾಂಡೆನಿಲ್ಲಕ್ಕದು ತಿಂಡಿ ಮಲ್ಪನ ಹಿಡ್ದು ವ್ಲಾಗ್ನ ಸ್ಟಾರ್ಟ್ ಮಲ್ತೊಂದುಲ್ಲ. ಸೊ ಮಸ್ತ್ ಟೈಮ್ ಇತ್ತೀಚೆ ಹಿಂಗೆ ಕಾಂಡೆಲಾಕಿ ಕೂಡಲೇ ಇಂಕ ತಿಂಡಿ ಅಂಚನೆ ಕೈಪು ಸುಮಾರು ಬಗ್ಗೆ ಮಲ್ಪರೈತೇನೆ ಅಂಚದಿ ಅನಿನಿ ವಾಯ್ಸ್ ಓವರ್ ಕೊರ್ಕ ಬಂದು ಡಿಸೈಡ್ ಆಯ ಅಂಚದಿ ಇನಿ ಕಾಂಡೆ ತಿಂಡಿಗೆ ಅನ್ನು ಚಪಾತಿ ಅಂಚನೆ ಪಲ್ಯ ಬರಿಟ್ಟು ಗೊಜ್ಜು ಟೊಮೆಟೊ ಗೊಜ್ಜು ಸಿಂಪಲ್ ಆದ ಮಲ್ತೆ ಬೇಗ ಬೇಗ ಮೊಗಲು ಪೋಡು ತುಂಬು ಆವಡತ್ತೆ ಹಾಕ್ಲಿಕ್ಕೆ ಅಂಚದು ರೆಡಿ ಮಲ್ತೆ ಅವು ಆಯ್ಬೋಕ ನೆಕ್ಸ್ಟ್ ಮೇರೆಗೆ ಮಸ್ತ್ ತೆಮ್ಮ ರಾತ್ರಿ ಡಿಜ್ಜೆ ಪೂಜೆರು ಅಂಚದು ಈ ಎಡೆ ಮುಂಚಿದ ಪೊಡಿ ಉಂಡತ ಅವು ಬೊಕ್ಕ ಹನಿ ಇಪ್ಪುಂಡತ ಅವೇನು ರಡ್ಡ್ ಅವೆಲ್ಲ ಮಿಕ್ಸ್ ಮಲ್ತದು ಚಮಚಡ್ ಕೊರೊಂದಿತ್ತೆ ಈ ನಾಂಡ್ ಪಂಡ ಹನಿ ಪಂದಿ ಅಂತೂ ಈ ನೆಜ್ಜಿ ರಡ್ಡ್ ಬಾಟಲ್ ತೋಜುಂಡತ ಮಿತ್ತಡ್ ಕಿನ್ನ ಹನಿ ಪಂದಿ ಯಾನು ಕುಡೊಂಜಿ ಎಣ್ಣೆ ಇತ್ತು ನವೇನು ಪಾಡೊಂದಿತ್ತೆ ಮಿಸ್ ಅದು. ಮಾರ್ನಿಂಗ್, ಗುಡ್ ಮಾರ್ನಿಂಗ್, ಸೇ ಗುಡ್ ಮಾರ್ನಿಂಗ್. ಸಿ ರಾಕ್ ಕಾಂಡೆ ಬೋಲ್ ची गलीजी चिच्ची आय ಹೆಂಗ್ ದಾಲ ಕೊರ್ಪು ಜಾರ ಹೆಂಗ್ ದಾಲ ಕೊರ್ಪು ಜಾರ ಬಾಯ್ ಜಾಗ್ರತೆ. ಹಾಂ ಚೋಣ್ಣ ಪೋಯ್ರ ಶಣ್ಣ ಇನಿ ಕಾಂಡೆನೆ ತುಪ್ಪುಂತಿಲ್ಲ ಅಲ್ಲ ಅಲೆ ಬಾರಿ ಪೋಂಡ ಬೇಜರಪ್ಪ ಓಣಿಮ ಉಳ್ಳ ಬಂಗಾರೆ ಅವ ನಾನುಳ್ಳ ಮಾತೆಲ್ಲ ಕಡಪುಡ್ತ ಹಣ್ಣು ಮಾತೆಲ್ಲವರು ಕಡಬುಡ್ ನಂಗೆ ಸಾಕಪ್ಪ 3 ಜನ ಒಟ್ಟಿಗೆ ಬಿಡಾಡ್ಬೇಡ ಏನೇ ತಿಂಡಿ ಕೊಡ್ಪುಣಿ ಏನು ಅಂದೆ ಗೊತ್ತಾಪುಜಿ ಅಂಚಿರ್ದು ನನ್ನ ಕಣ್ಣನೆಲ್ಲ ಇತ್ತಂದು ಅವು ಇಜ್ಜಿ ಒಂದು ಇಜ್ಜು ಅವು ಇಜ್ಜಿ ಇಂದು ಇಜ್ಜಿ ಅನ್ಬೇಡ ಬೊಕ್ಕ ಮಗಳೇ ತಿಂಡಿ ಕೊರಡು 3 ಜನಕ್ಲ ಅಂಚದು ಕಾಂಡೆಲಕ್ಕದು ತಿಂಡಿ ಕೂಡ ಈಗ ಕೈಪು ಬೊಕ್ಕ ಚಹಾ ಬೊಕ್ಕ ಐತೆ ಕೂಡ ಬೆಜ ನೀರು ಓಡಿಗ್ಯಾರ ಈಗ ಅಂಚದು ಬೆಜ ನೀರು ಕೂಡ ಮಲ್ತದು ಬಾಟ್ಲಿಗೆ ಬಾರ್ದು ಇದು ಕೊಡ್ತಾನೆ ಹಿಂಗೆ ಕಾಂಡೆಲಕ್ಕದು ಉಂಡೆ ಹಾಕೊಂಡು ನೆಕ್ಸ್ಟ್ ಪುರ್ಸೋತೆ ಪೂಜೆ ಇಂಕ್ ಅಂಚದು ಆಯ್ತು ಒಂಚೂರು ಕೂತೊಂದೆ ಎಲ್ಲದ ಬೇಲೆ ರಾಶಿ ಉಂಡು ಪೂರ ಅಂಚಂಚನೆ ಬುರೋನು ನಿತ್ತೆ ಅರ್ದುಮ್ಮ ಹೆಂಗೆ ತಿಂಡಿ ತಿನ್ರ ಹಾಪುಜಿ ಪೂರ ಬೇಲೆ ಆದ ಹೆಂಗೆ ತಿಂಡಿ ತಿನ್ನೋಡು. ಸೊ ನಿಕ್ಲಿಗ್ಲೇ ಏರಿ ಗಂಡಲ್ಲ ಅಂಚನೆ ಇತ್ತಾನೆ ಹೆಂಗೆ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಇಲ್ಲದ ಬೇಲೆ ಒಂಜಿ ಚೂರು ತಿಂಡಿ ತಿನ್ನೋ ಮನಸ್ಸು ಹಾಪುಜಿ ಪೂರ ಬೇಲೆ ಮುಗಿಬಾರ್ದು ಒಂದ ಟಿ ವಿ ಎದುರುಡು ಕೂತೊಂದು ಆರಾಮ ತೂವೊಂದು ತಿನ್ನೋಡು ಎನ್ನ ಅಂಚ ಆಸೆ ಬೊಕ್ಕ ಜಾಸ್ತಿ ಬರ್ತಾ ಟಿ ವಿ ತೊಗೊಂಡು ಕುಲ್ಲುಜಿ ತಿಂಡಿ ತಿನ್ಕೊಂಡು ಮಾಡ ಟಿ ವಿ ತೊಗೊಂಡು ನೆಕ್ಸ್ಟ್ ಇವರಿದಿನ ಬೇಲೆ ಮಂತೊಮ್ಮೆ ಅಂಚನೆ ಅಲ್ಲ ನಿಕ್ಕುಲ್ಲ ಅಂಚನೆ ಇರಂಡಲ್ಲ ಇತ್ತನ ಹಿಂಗೆ ಕಮೆಂಟ್ಸ್ ಬಾಕ್ಸ್ ಕಮೆಂಟ್ ಮಲ್ಪಲೆ ಏನು ಮತ್ತೆ ಅಂಚೆ ಉಳ್ಳಾರ ಬಂದ ನೆಕ್ಸ್ಟ್ ಆಯ್ಕೆ ಜೋರು ಬಡ ಒಂದಿತ್ತು ಹಿಂಗೆ ಕಾಂಡೆ ನೀರು ಬರೋ ಪರ್ತೆ ಒಡೆ ಪೋಣ್ ನನ್ಗೆ ಗೊತ್ತಿಚ್ಚಿ ಅದಕ್ಕೋಸ್ಕರ ಚಾ ಬರಂಕೊಂಡೊಂದೆ ಅಲ್ಲ ಕಣ್ಣೆ ಬುಬ್ಬೆ ಕಟ್ಬಾರ್ದಾರ ತಂಚಾದ ಬೊಕ್ಕ ಏತ್ ದಿನ ಅಂಡ ತಿಕ್ಕಂದೆ ಮುಳು ಬರಿಟ್ಟು ಫಾರ್ಮ್ ಉಂಡು ಅಂಚದು ಕೋರಿದ ಫಾರ್ಮ್ ಮಕ್ಕಳು ಕೋರಿ ಮತ್ತೆ ಸೈದಿನ ಮತ್ತೆ ದಕ್ಕು ಇರುತ್ತೆ ಅವಿನ ಪುರ ಕಂತು ಮುಳು ಪೂರ ತಿನ್ಪುನು ಅವ್ರವ್ರ ಓವರ್ ತಿನ್ಪೋಳು ಮಸ್ತ್ ಅವಿತ ಅಭ್ಯಾಸ ಅದು ಕೂತು ಡೇಲಿ ಅಡಿಗೆ ಪೋಪುನು ಪಸರ್ಪುನು ತಿನ್ಪುನು ಅಲ್ಲಿಗೆ ರೂಬಿಗ್ಲ ಅವಿ ಕಲ್ಪದಳು ಪನ್ಪುನು ಎಡ್ಡತ್ತು ಏಪೋಲ ಒಂಜತ್ತೊಂದಿನ ಹಾಳು ಅಲ್ಲದೆ ಹಗ್ಲ ಹಾಳಪ್ಪ ಪಂಡ್ರೆ ಅಪ್ಪುಜಿ ಇನ್ನು ಇಂಚ ಬಂದು ಅದಕ್ಕೋಸ್ಕರ ಅಭ್ಯಾಸ ಬಲ್ಲಿ ಪನ್ಪುನ ಕಾರಣಕ್ಕೋಸ್ಕರ ಅಲ್ಲ ಬಿಹೇವಿಯರ್ ಮತ್ತೆ ಚೇಂಜ್ ಆಯ್ತಾನೆ ಸೋನುನ ಅಲ್ಲ ಬಿಹೇವಿಯರ್ ಮತ್ತೆ ಚೇಂಜ್ ಆತನಿತ್ತ ಇಂಚ ಅದು ಅಯ್ಯೋ ದೇವಾರಿ ಮಾರ ಮೀರು ಕಟ್ಟು ಪಾಡ್ದಿನಿ ಅಲ್ಲಿ ತೂಲೆ ಬಲ್ಪುನ ಕಟ್ಟು ಬಿಚ್ಚೋ ಒಂದು ಬಲ್ದೋಳು ಮೇರೊಂದು ಚೈನ್ಲ ಗಟ್ಟಿ ಪಾರ್ದಿ ಜೇರ ಅಂದ್ ಮಾರೆ ಮೊಲ್ಲ ಬಲ್ತ ಶೆಟ್ ನನ್ನ ತಿಕ್ಕು ಜೋಲಾಲು ಕರ್ಮ ಒಡೆ ಪೂಪಲ ಆ ಸಂಕೋಲಿನ ಪತ್ತೊಂದು ಸೋನು ಬಲ್ದೇಡೆ ಸಂಕೋಲಿನ ಮಂತ ಪೋತೋಲತ್ತ ಮೋಲ್ತೊಲೆ ಚಿಂಕೊರ್ಲಿ ಪೋಪು ನಡಿ ಇದೆ ಆತ ಧೈರ್ಯ ಅಜ್ಜಿ ಬಿರ ಬರ್ಪಲ್ ಪೊಂಬೋಯಲ್ಲಿ ನೆಂಕೆ ಗೊತ್ತಾಯಿ ಜಂಡು ಶ್ರಮ ಇತ್ತೆ ಅವು ಬುಕ್ಕೊಂದು ನಾಯಿ ಬತ್ತುಂಡು ಮೂಲ ನಾಯಿ ಬತ್ತಿ ಬೊಕ್ಕ ಬತ್ತರ ಕುಟ್ಟ ಸ್ಟಾರ್ಟ್ ಮಂತಾಲು ಮೇರೆ ಟೈಟ್ ಕಾಟದನ್ನೆಲ್ಲ ಇಚ್ಚಾನು ಈ ಸಂಕೋಲ್ ಒಂದು ಎಕ್ಕಟ್ಟದೇರು ವಯರ್ಗೆ ಆ ಬುಡ್ಪವನ್ ಪೋಂದೆ ಕುಲ್ಲು ಅಲ್ಲ ಅದು ಅದಕ್ಕೆ ರೂಮ್ದ ಅವಸ್ಥೆ ತುಲೆ ಮುಲ್ ಗ್ಯಾಸ್ ದಲ್ಪ ಮೆಸಿ ಅದು ಹೋದು ನಂಗೆ ಇಂಚ ಇತ್ತನೆ ಇಷ್ಟನೇ ಅಪ್ಪುಜಿ ಮತ್ತು 1 ನಿಮಿಷ ಹೆಂಗೆ ಕ್ಲೀನ್ ಮಾಡ್ಬಿಡು ಕ್ಲೀನ್ ಮಾಡ್ತದೆ ಅನ್ನಕ್ಕೆ ತಿಕ್ವೆ
ಕ್ಲೀನ್ ಮಾಡ್ತೆ 1 ನಿಮಿಷ ಅಂಚೆ ಇಲ್ಲಿ ಬಕ್ಕ ಬಕ್ಕ ಕ್ಲೀನ್ ಮಾಡ್ತೊಂಬ ನೆಕ್ಸ್ಟ್ ಎಣ್ಣೆಕ್ಲಿ ಲಾಗನ್ ಕಂಟಿನ್ಯೂ ಮಾಡ್ತೆ ಓಕೆನಾ. ಎಂಕಲಿಲ್ಲದ ಅವಸ್ಥೆದು ಇಲ್ಲ ಪೂರ ಅಂಚಂಚನೆ ಬೂರೊಂದುಂಡು ಈತ ಇರ್ತಾರೆ ನನ್ನ ತೋಚ್ಪಾಪೆ ಮೂಲಿತ್ತು ಗ್ಯಾಸ್ ಒಂಜಿ ಕ್ಲೀನ್ ಮಾಡ್ತಾ. ಸೊ ನೆಕ್ಸ್ಟ್ ಮೂಲ್ ತುಲೆ ಪೂರ ಅಲ್ಪ ಅಲ್ಪನೆ ಬೂರೊಂದು. ನೆಕ್ಸ್ಟ್ ಈ ರೂಮ್ ತುಲೆ ಇಂಕಲ್ಲ ರೂಮ್ ತುಲೆ ಏತ್ ಕ್ಲೀನ್ ಮಂತಂಡಲ್ಲ ಆತೆ ದಿನೋಲ ಮುಕ್ಕಲಿಗೆ ಮೊರಣಿ ಆತೆ ಕಪಟ್ ಕ್ಲೀನ್ ಮಂತದ ತುಲೆ ಕೂಡ ಅಂಚನೆ ರಾಶಿ ಪಾಡ್ದಿತ್ತೆ. ಸೊ ನಿಮ್ಮ ಪೂರಿತ್ತ ಕ್ಲೀನ್ ಮಾಡ್ಕೊಡು. ನೆಕ್ಸ್ಟ್ ಹಂಗೆ ಕ್ಲೀನ್ ಆಯ್ಬೇಕು ನಿಕ್ಲಿಗೆ ತಿಕ್ವೆ ಓಕೆನಾ. ಎಂಕ್ಲಿಲ್ಲಡ್ ಇಂಚ ಗೊತ್ತಾ, ಎಂಕ್ಲಿಲ್ಲಡ್ ಮಾತ್ರ ನಾ ಇಂಚ ಅಥವಾ ಪೂರ್ಜಂತ ಇಲ್ಲಡ್ಲ ಇಂಚನೆ ನಂಗೆ ಗೊತ್ತಿಜ್ಜಿ. ಬಟ್ ಆಲ್ಮೋಸ್ಟ್ ಇತ್ತ ಪೂರ ಜನ ಇಲ್ಲಡ್ ಏರ್ಲ ಇಪ್ಪುಜಿರತ್ತ ಅಂಚ ಅದು ಪೂರ ಜನ ಕಾಂಡೆನೆ ಪಿದಾಡ್ಬೇರು. ನನ್ನ ಮಾಮಿ ಅಂತೂ ಆಜಿ ಗಂಟೆ ಆಜಿ ಅರೆಕ್ ಮೋಸ್ಟ್ಲಿ ಪೋಪೇರು ಐಡ್ ಬೊಕ್ಕ ಪೂರ ಜನ ಮಕ್ಕಳು ಪೂರ ಎಡ್ಮ ಗಂಟೆಗೆ ಶಾರ್ಟ್ ಎಡ್ಮ ಗಂಟೆ ಪಿದಾಡ್ಬೇರು ಇಲ್ಲಡ್ದು. ಅಂಚನೆ ಲಕ್ಕುನ್ ಬೇಗ ಲಕ್ವೇರು 7 ಗಂಟೆ ಲಕ್ವೇರು, ಕೆಲವರು 7:30ಕ್ಕೆ ಲಕ್ವೇರು. ಲಕ್ಕದು ಪೂರ ಬೇಲೆನೇ ಸ್ಟಾರ್ಟ್ ಮಲ್ಪೇರು. ಅಕಲ್ನ ಪೋಪುನ ಬೇಲೆ ಮಾತ್ರ ತೂಪೇರು. ಅವೆನ್ ಬುಡಿ ಎರಡ ಏರ್ಲ ಇಲ್ಲದ ಬೇಲೆ ಒಂಜಿ ಏರ್ಲ ಮುಟ್ಟುಜೇರು. ಅಂಚ ಅದು ಅಲ್ಪ ಅಲ್ಪನೆ ಪೂರ ಬೋರ್ದಿಪ್ಪುಂಡು. ಅಕ್ಲಿ ಬೋಡಾಯಿನ ಐಟಮ್ಗೆ ತೊಂದು ಪೂರ ಕೆಲ ಪೂರ ಅಲ್ಲೇ ದಕ್ಕದು ಪೋಪೇರು. ಅಂಚ ಅದು ಅಕಲ್ನ ಬೇಲೆ ಪೋಪುನ ಪುರ್ತು ಎಂಕ ದಾಲ ಪನ್ರೆ ಅಪ್ಪುಜಿ ಬೇಲೆ ಮಲ್ಪಲೆ ಪನೊಂದು ಐಕದು. ನೆಕ್ಸ್ಟ್ ಯಾನೆ ಬೇಲೆ ಮಲ್ಪೊಡು ಆಪುಂಡು. ಅಂಚ ಅದನ್ನೆಟ್ಟೆ ಬೇಲೆ ಮಲ್ತೊಂದುಲ್ಲೆ ಒಂದೊಂಜಿ ಬೊಕ್ಕ ಯಾನ್ಲ ಇಲ್ಲಡೆ ಇಪ್ಪು ಆಯ್ತ ಟೈಮ್ ಪಾಸ್ ಆಪುಂಡು ಪಂದು ಯಾನ್ಲ ಅತ್ತೆ ಅಕುಲು ಪೋಯಿ ಬೊಕ್ಕನೆ ಬೇಲೆ ಮಲ್ತ ಸ್ಟಾರ್ಟ್ ಮಲ್ಪುವೆ. ಅಡ್ತದು ಒಚ್ಚುದು ಪೂರ ಕಡೆಟ್ಲ. ನೆಕ್ಸ್ಟ್ ರೂಮ್ ಮಾತ ಕ್ಲೀನ್ ಇಪ್ಪು ಗಾಯ್ಸಿತ ಕ್ಲೀನ್ ಮಲ್ತಾಂಡು ಪೂರ ಇಲ್ಲು ಫಸ್ಟ್ ಇಪ್ಪುನೈಕ್ಲ ಇಪ್ಪುನೈಕ್ಲ ಮಸ್ತ್ ವ್ಯತ್ಯಾಸ ಇಜ್ಜ. ಸೊ ಗ್ಯಾಸ್ ಆಲ್ರೆಡಿ ಕ್ಲೀನ್ ಮಂದಿತ್ತೆ ಕಡೆ ಫುಲ್ ಒಚ್ಚಿದಾಂಡು. ನೆಕ್ಸ್ಟ್ ನೈಟೆ ಪೂರ ಕ್ಲೀನ್ ಮಂತದ್ದು. ನೆಕ್ಸ್ಟ್ ನಮ್ಮನ ಬೆಡ್ರೂಮ್ಲಾತೆ ಈ ತಾಂಡಲ ಉರ್ಲಿಪ್ಪೊಡು ಇಂಟುನ ಖುಷಿ ಆಪುಂಡು. ಸೊ ಅಂಚದು ಪೂರ ಕ್ಲೀನ್ ಮಂತದ್ದು. ನೆಕ್ಸ್ಟ್ ನನ್ನ ಪಾಪದ ಜೇದಲ್ ಪಿದ ಒಂಜಿ ಅಡ್ಪರುಂಡು. ನೆಕ್ಸ್ಟ್ ಪಿದ ಒಂಜಿ ಅಡ್ಪೊಡಿತ ಹೊರತ ಇಲ್ಲದಲ್ಲ ಇದ್ದ ಬೇಲೆ ಪೂರ ಮುಕ್ಕಿಂಡು ಬೇಲೆ ಕಾಲೇಜ್ ಪಂದು ಪುನಗೊಂಡಾದ ಏರ್ಲ ಒಂಜಿ ಬೇಲೆಲ್ಲ ಮುಟ್ಟುಜೆ ನಮ್ಮನಿಲ್ಲಡು ಪೂರ ಅಂಚಂಚನೆ ದೆತ್ತು ದಕ್ಕುದು ಪೋಪೆರು. ಇಂಕ ಉಪ್ಪೇ ಒಂಜಿ ಮಂಡೆ ಹೆಚ್ಚಾಪುನೆ ನಾನು ಏತು ಬೊಬ್ಬೆಡ್ನಲ್ಲ ಇಲ್ಲಡ ಆತೆ ಲೋಟ ಗೀಟ ಚಾವರ್ಣ್ಯ ಪೂರ ಈ ಕಂಡಿಡು ಆ ಕಂಡಿಡು ಪೂರ ದೀದಿಪ್ಪೇರು. ಸೊ ಬಂದು ಇಂಕೆ ಸಾಕಾತಂದು ಸೈಯಡಂಚಿ ಬಂದು ಯಾನೆ ಬೇಲೆ ಮಲ್ಪು ಇಲ್ಲಡಿಪ್ಪುವೆ ಆರಾಮ್ಸೆ ಬೇಲೆ ಮಲ್ಪುಕ ಬಂದು. ಸೊ ಗಾಯ್ಸ್ ಇತ್ತೆ ವ್ಲಾಗ್ ಮತ್ತು ಅಪ್ಲೋಡ್ ಮಂತದು ನಿಕಲ್ ಆಲ್ರೆಡಿ ಇತ್ತೆ ತೂದಿಪ್ಪರ್ ವೀಡಿಯೋಸ್ ಮಾತಾವೇನು ಯಾನ ಈನ ಅವಾಯ್ ಬೊಕ್ಕ ಒಂಜೆರಡು ಮೂಜಿ ರೀಲ್ಸ್ ನಾ ಮಂಡೆಡಿತ್ತಂಡು ಅವೇನು ಮಲ್ಪುಗ ಪಂದು ಎನ್ನದಿತ್ತೆ. ಸೊ ಮಲ್ತಾಂಡು ನಲ್ಲ ದಾಸ್ತಿ ಮಲ್ಪೊಡಿತ್ತಿನ ನಮ್ಮ ಬಡ್ ಚಾರ್ಜ್ ಇಜ್ಜಿ ಬೊಕ್ಕ ಫುಲ್ ಮಲ್ಪುಗ ಬಂಡೆ 10 ನಿಮಿಷ ಚಾರ್ಜ್ ಆಪುಂಡು. ಬಟ್ ದಾದ ಪಂಡ ಕರೆಂಟ್ ಇಜ್ಜಿ ಟ್ಯೂಸ್ಡೇ ಆತ ಕರೆಂಟ್ ಇಜ್ಜಂಡು ಐಕ್ ಇಪ್ಪುನು ಚಾರ್ಜ್ ಲ್ಯಾಂಡಲ್ಲ ಇಪ್ಪಡು ಮಧ್ಯಾಹ್ನ ಬೊಕ್ಕ ಬೋರ್ ಆಪುಂಡು ಐಕ್ಕೋಸ್ಕರ ದೀತೆ. ಸೊ ಆಯ್ ಬೊಕ್ಕ ಇತ್ತೆ 11:45 ರೀಲ್ಸ್ ಅಪ್ಲೋಡು ಕಾಂಡೆದ ಬೇಲೆ ಇಟ್ಟು ಪುರ್ತಾಂಡು. ಸೊ ಇತ್ತೆ ಮಧ್ಯಾಹ್ನದ ಲಂಚ್ ಪ್ರಿಪೇರ್ ಮಾಡ್ಕೊಳತ್ತ. ಸೊ ಬೇಗ ಪ್ರಿಪೇರ್ ಮಾಡ್ಪುಗ ಯಾನಿನಿ ನಿಕ್ಲಿಗೆ ರೆಸಿಪಿನ ಶೇರ್ ಮಲ್ಪಿಸ್ತಾ ಪಂಡ ಕರೆಂಟ್ಲ ಇಜ್ಜಿ ದಾಲ ಇಜ್ಜಿ ನಿಕ್ಲಿಗೆ ಈನ ರೆಸಿಪಿನ ಶೇರ್ ಮಲ್ಪುಡು. ಎನ್ನ ಪೊಕ್ಕಡೆ ಇಂಚನೆ ಸಿಂಪಲ್ ಅದ ಇನ್ನೂ ಮಲ್ಪೋಡು ಬಂದುಲ್ಲ ಅವಳ 16 ಗಂಟೆ 9 ಹಲ 1 ಗಂಟೆ ಪೊರ್ತು ಬರ್ಪೋಡು. ಸೊ ಅಲ್ಲಿ ಬರ್ನಂಗೆ ಹಿಂಗೆ ರೆಡಿ ಆದಿಪ್ಪೋಡು ಅಂಚದು ಕ್ವಿಕ್ ಆದ ಪೋದು ಅಡಿಕೆ ಮಲ್ಪುವೆ.
ಸೊ ಗೈಸ್ ಕಂಟಿನ್ಯೂಸ್ ಅದು ಡೈಲಿ ಲಾಗ್ಸ್ ಪಾಡೊಂದುಲ್ಲ ಎಂಚ ಅನ್ಸನ್ನು ನಿಗ್ಲಿಗೆ ಇಷ್ಟ ಅಂಡ ಅದು ಕೆಲವು ಜನಕ್ಕೆ ಬೋರ್ ಆಗೋದುಂಡ ಡೈಲಿ ಲಾಗ್ಸ್ ಏನಂದು ಹಿಂಗೆ ಕಮೆಂಟ್ ಬಾಕ್ಸಿಗೆ ಕಮೆಂಟ್ ಮಲ್ಪಲೆ ಅವ ಕೆಲವು ಜನ ಏನ ಮಲ್ಪೋರ್ ಪಂಡ ಖಾಲಿ ಹಾಯ್ ಅವು ಉಂದು ಸೂಪರ್ ಅಂಚ ಪುರ ಕಡ ಬುಡ್ಪರ್ ಬಟ್ ಮಲ್ಪುಲೆ ಮಲ್ಲೇಜ್ ಆಂಡ ಎಂಕೊಂಜುಂಡ ತನಿಕಲು ಅಂಚ ಮಲ್ಪುಲೆಕ ಇಂಚ ಮಲ್ಪುಲಿ ಡೈಲಿ ಲಾಗ್ಸ್ ಬೋರ್ ಅಂಡ ಬುಡ್ಚಕ ಡೈಲಿ ಲಾಗ್ಸ್ ಐಜಿನ ಇಂಚ ಮಲ್ಪುಲೆ ಅಂಚ ಮಲ್ಪುಲೆ ಏನಂಡ ನಿಗೋಲ ಒಂದು ಸಜೆಸ್ಟ್ ಮಂತುಂಡ ಕಮೆಂಟೆಡ್ ಎಂಕೋ ಇಷ್ಟ ಬೊಕ ಓಕೆ ಇಂಚ ಮಲ್ಪೋಲಿ ಪಂಡ ಎಂಕಲ ಒಂಚ ಐಡಿಯಾ ಬರ್ಪುಂಡು ನಿಕ್ಲೆಗ್ ಇಂಟ್ರೆಸ್ಟ್ ಐತ ಮಿತ್ಯ ಮಲ್ತಂಪೋಂಡ ನಿಕ್ಲೆಗ್ಲೆ ಇಷ್ಟ ಆಪುಂಡತ ಅಂಚಾದ್ ಸೊ ಒಂದೇನೊಂದು ಕ್ಲಿಯರ್ ಮಲ್ಪೆ ಕಾಮೆಂಟ್ ಬಾಕ್ಸಲ್ಲಿ ಪ್ಲೀಸ್ ಕಮೆಂಟ್ ಮಲ್ಪಲೆ ಖಾಲಿ ಹಾಯ್ ಹಲೋ ಪನ್ಪುನ ಇರ್ದು ಇಂಚಿತ್ನ ಬತ್ತ ಪಂದೆ ಇಂಕಲ ಒಂಚೂರು ಹೆಲ್ಪ್ ಪ್ರೀವಿಯಸ್ ಲಾಗ್ ಪಾಡ್ದಿತ್ತೆ ನಾನು ವಿಕೋ ಟರ್ಮರಿಕ್ ಕ್ರೀಮ್ ಸಜೆಸ್ಟ್ ಮಾಡ್ತಿದ್ದೇನೆ ನಿಕ್ಲಿಕ್ಕೆ ಸ್ಕಿನ್ ಕೇರ್ ಎನ್ನ ಒಂಚಿ ಸಬ್ಸ್ಕ್ರೈಬರ್ ಉಳ್ಳೇರು ಅಶ್ವಿನಿ ಬಂದು ಆರು ಆಲ್ರೆಡಿ ಕನಪದ ಯೂಸ್ ಮಂತೊಂದುಲ್ಲೇರ್ಗೆ ಸೊ ರಿಸಲ್ಟ್ ಬತ್ತಿ ಬೊಕ್ಕ ನಿಕ್ಲಿಕ್ಕೆ ಪನ್ಪೇರಾರೆ ಎಂಚ ಬೈದನೆ ಇಂಚಿನ ಬಂದು ಸೊ ಸೈಡ್ ಕ್ಲಿಪ್ಪಿಂಗ್ಸ್ ಪಾಡ್ದಿಪ್ಪೆ ತುಳ್ಯಾರು ಕನಪದಿನ ಹಿಂಗೆ ಮೆಸೇಜ್ ಪಾಡ್ದಿರ ಅಂಚದು ಸೊ ನಿಕ್ಲಿಕ್ ಲಾ ಇಷ್ಟ ಐತೆನ ಯೂಸ್ ಮಲ್ಪಲೆ ಬೊಕ್ಕ ಮಾತೆರಿಗ್ಲಿಂದ ರಿಸಲ್ಟ್ ಬರ್ಪುಂಡು ಅಂದು ನಾನು ಖಂಡಿತ ಪನ್ಪುಜಿ ದಾಯಕ್ ಪಂಡ ಅಕಲ್ನ ಸ್ಕಿನ್ದ ಮಿತ್ತವು ಡಿಪೆಂಡ್ ಆಪುಂಡು ಇಂಕಂತೂ ಮಸ್ತ್ ಹೆಲ್ಪ್ಫುಲ್ ಆತು ತುಲೆ ಇತ್ತೆ ಮಸ್ತ್ ದಾಲಾತ್ ಎನ್ನ ಮೋನಿಡು ಪಿಂಪಲ್ಸ್ ಮತ್ತು ಇಜ್ಜಿಂಕ್ ದುಂಬುದ ಲೆಕ್ಕ ಅಂಚದ ನಿಕ್ಲಿಗೆ ಇಷ್ಟ ಅಂಡ ಯೂಸ್ ಮಲ್ಪಲೆ ಮಾತೆರಿಗ್ಲ ರಿಸಲ್ಟ್ ಬತ್ತಿಜ್ ಬಂದು ಇಂಕು ಬೊಕ್ಕ ಕಂಪ್ಲೇಂಟ್ ಮಾಡ್ಪುಚಕ ಇಂಕು ಇಜ್ಜಿ ಅಂಚ ಇಂಚ ಬಂದು ಸೊ ಕೆಲವರಿಗೆ ಬರ್ಪುಂಡು ಕೆಲವರಿಗೆ ಬರ್ಪುಜಿ ದಾಲ ಮನ್ಪರಪುಜಿ ಓಕೆನಾ ಸೊ ಇರಿಗಿರಿಗ್ ಆಯುರ್ವೇದಿಕ್ ಅಂತ ಅನ್ಸುಂಡು ಅಂಚನಿದ ಅದೆಲ್ಲ ಸೈಡ್ ಎಫೆಕ್ಟ್ ಇಜ್ಜಿ ಅಂಚೆ ಇಂಚ ಪೂರ ಇತ್ತಂಡ ಟ್ರಸ್ಟ್ ರೀತಿಯ ನನ್ನ ಮಿತಿ ನಿಗ್ಲಿಗೆ ಯೂಸ್ ಮಾಡ್ತೇನೆ ಇನ್ನಿತ ವ್ಲಾಗ್ ಎಂಚ ಇತ್ತೇನೆ ಪಂದ ಕಮೆಂಟ್ ಬಾಕ್ಸಲ್ಲಿ ಕಮೆಂಟ್ ಮಲ್ಪಡ ಮಾತ್ರ ಮದ ಪೊಡ್ಚಿ ಬಣ್ಣೊಂದು ಅಂಚನೆ ಏರ್ ಮತ್ತೆ ಅನ್ನ ಹೊಸತು ವ್ಲಾಗ್ತು ಒಂದಲ್ಲರ್ ಮಿಸ್ ಮಲ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬಣ್ಣೊಂದು ಈ ವ್ಲಾಗ್ ನಾನು ಇಡಿಗೆ ಏನು ಮಂತಂದಿಲ್ಲ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್.